ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಎಂಚೊಲ್ಲಾರ್ ಮಾತೆರ್ಲ? ನಮ್ಮ ಮೂಲು ಗೋವಾಡುಲ್ಲ ಸೆಕೆಂಡ್ ಡೇ ಅದೇ, ಸಾರಿ, ಥರ್ಡ್ ಡೇ ಇನಿ. ಥರ್ಡ್ ಡೇ ಇನಿ ನಮ್ಮ ಗೋವಾಡು. ನಮ್ಮ ದಾದ ಗೊತ್ತಿನ, ಆ್ಯಕ್ಚುಲಿ ಇನಿ ಪಿದಾಡೋಡು ಇತ್ತಂಡು, ಇಲ್ಲಗ್ ಪ್ಯಾಕ್ ಮಲ್ತದು ಪೋಡಿತ್ತು ನಮ್ಮ. ಬಟ್ ಮುಲ್ಪ ನಮಕ್ ನನಲ ಪ್ಲೇಸ್ ಉಂಡು ತೂಯರೆ. ಸೊ ಅಂಚಾದ್ ಒಂಜಿ ದಿನ ಎಕ್ಸ್ಟೆಂಡ್ ಮಲ್ತ ಅದೇಪ. ಇನಿ ಮುಲ್ಪ ಕೂಡ ಒಂಜಿ ದಿನ ಸ್ಟೇ ಹಾಕೋದಿಲ್ಲ. ಟಿಕೆಟ್ ಪೂರ ಬುಕ್ ಮಲ್ತಿತ್ತ ಟ್ರೈನ್ದ, ಅವು ಪೂರ ಕ್ಯಾನ್ಸಲ್ ಮಲ್ತದು, ರೂಮ್ ಪೂರ ಕೂಡ ರೀಬುಕ್ ಮಲ್ತದು, ಇನಿ ಮುಲ್ಪ ಒಂಜಿ ದಿನ ಸ್ಟೇ ಹಾಕೊಂದುಲ್ಲ. ಪಂಡ ಕೋಡೆದ ಕೋಡೆ ಪೂರ ಒಂಚೂರು ಪೋದಾಂಡ, ಪಂಡ ನಮ್ಮ ಟೂ ವೀಲರ್ ಅತ್ತೆ ದೆತ್ತೊಂದಿನಿ. ಟೂ ವೀಲರ್ ನಮ್ಮ ದೆತ್ತೊಂದಿನತೆ. ನಮ್ಮ ಒಂಜಿ ಪ್ಲೇಸ್ಗೆ ಪೋದು ಕೂಡ ಒಂಜಿ ಪ್ಲೇಸ್ ಬನ್ನಗ ಪೆಟ್ರೋಲ್ ಮುಗಿ ಪೋಡುಂದ. ಟೈಮ್ ಆಪುಂಡು. ಬೊಕ್ಕೊಂಜಿ ಪಾಡ್ದಿನ ಪೆಟ್ರೋಲ್ ಉಂಡತ, ಅವೇನು ಮುಗಿಪುಗ ಅಂದು ಅಂಚತ್ ಆರ್ ಒಂಚೂರು ಪಿಟ್ಟಾಸಿ ಆರ್ ಅದೇ ಟೂ ವೀಲರ್ದಾರು ಅಂಚ. ಬಟ್ ಬೇತೆ ಬೇತೆ ಟೂ ವೀಲರ್ ಉಂಡಿ, ಯಮಹದಕ್ಲ ಸೂಪರ್ಬ್ ಉಂಡು. ಒಂಜಿ ಫ್ಯಾಷನ್. ಫ್ಯಾಷನ್ ಓಟ ಇಂಜನ ಸಮಥಿಂಗ್ ಫ್ಯಾಷನು. ಅವು ಸೂಪರ್ ಕಲರ್ ಕಲರ್ ಉಂಡು. ನಮ್ಮಕ್ತೆಗೆ ದಿನ ಮಾತ್ರ ಆಕ್ಟಿವ್. ಆಕ್ಟಿವಾ ಗುಜುರಿನ್ ಪಂಡ್ರ ಬಲ್ಲಿ, ಬಟ್ ಒಂಚೂರು ಅಂಚನೆ ಉಂಡು. ಅಂಡ ಇನಿ ನಮ್ಮ ದೂರ ಶಿಫ್ಟ್ ಅಪ್ ಅಂದೆ ಅಂತ ನಿಕ್ಲೆ ಅಲ್ಪ ಮಿತ್ತು ದಾಂಡತೆ. ನಮ್ಮ ಇನಿ ಹಟ್ಟಿಗೆ ಪೋಯುನಿಲ್ಲ. ಸೊ ಇನಿ ನಮ್ಮ ದೆತ್ತೊಂದಿನ ಹಟ್ಟು ಶಿಫ್ಟ್ ಒಂಜಿ 11 ಗಂಟೆ ಅನಾಗ ಅವತ್ತೆ. ಚೆಕ್ಔಟ್ ಪೂರ ಆದಾನಾಗ ಒಂಜಿ 11 ಗಂಟೆ ಅವ. 8 ಗಂಟೆ ನಮ್ಮ ಇತ್ತೆ ಒಂಜಿ ಕಾಂಡೆ ಲಕ್ಕದು ಯಾನ್ಲ ಮೇರ್ಲ ಒಂಜಿ ವಾಕ್ ಮಲ್ಪುಗ ಬಂದು ಇಂಚಿಗೆ ಬತ್ತಿ. ನನ್ನ ಬ್ರೇಕ್ಫಾಸ್ಟ್ ಮಲ್ಪೋಡು. ಪ್ಲೇಸ್ ಎಂಚುಂಡಿ ಇದು ಸುಪಿಯೋ. ಮುಲ್ಪನೆ ಕುಲ್ಲುಗಾನ ನಮ್ಮ ಮುಲ್ಪನೆ ಮುಲ್ಪನೆ ಬೇರೆ ನಾಡ್ಬೇಕು, ಮುಲ್ಪನೆ ಕುಲ್ಲುಗ. ವೆದರ್ ಎಡ್ಡೆ ಉಂಡತ ಮತ್ತೆ ವೆದರ್ ಪನ್ಲ. ವೆದರ್ ಎಡ್ಡೆ, ಕಾಂಡದ ವೆದರ್ ಪೂರ ಎಡ್ಡೆ. ಪಂಡ ದಾದ ಗೊತ್ತನೆ, ಆ ಸೈಡ್ ನೀರು, ಈ ಸೈಡ್ ನೀರು ಅಂಚುಂಡತೆ. ಪಿರೌಂಡ್ ಫುಲ್ ಬೀಚ್ ಅತೆ. ಬನ್ನಾಗ ಪೂರ ಪೂರ ಲೈಟಿಂಗ್ಸ್. ಲೈಟಿಂಗ್ಸ್ ನಮ್ಮಲ್ಪಲ ಉಪ್ಪು ರೆಸಾರ್ಟ್ ಅಲ್ಪ ಪೂರ ನಮಕ್ ಗೊತ್ತು ಜಾತಿ. ನಮ್ಮಲೆಗನ ಮುಲ್ಪಲ ಇಂಚ ಬೀಚ್ ನಮ್ಮಲ್ಪ ಇತ್ತು. ನಾನು ಮೇಲೆ ಏನು ಜನಕ್ಕೆ ಅಲ್ಪ ಜೆಪ್ಪಿರ. ಅಂದು ಓಕೆ ಗೈಸ್, ನಮ್ಮ ಬ್ರೇಕ್ಫಾಸ್ಟ್ ಮಲ್ತದ್ದು ತಿಕ್ಕಗ, ಓಕೆನಾ? ಎಸ್, ನಮ್ಮ ಇತ್ತೆ ರೆಡಿ ಆಯ ಗೈಸ್. ಇತ್ತೆ ಒಂಜಿ ಮುಲ್ಪ ಅಂಜನಾ ಬೀಚ್ ಬಂದುಂಡು, ಅಡೇ ಪೋಡು. ಐಡ್ ಬೊಕ್ಕದ ಗೊತ್ತುಂಡೆ, ಇನಿ ಸಿಂಪಲ್ ಅದು ಜೀನ್ಸ್ ಬೊಕ್ಕ ಟೀ ಶರ್ಟ್ ಪಾಡ್ದೆ ಯಾನು. ಪ್ಲಸ್ ಮುಲ್ಪ ಒಂಚೂರು ಇತ್ತೆ ಮಧ್ಯಾಹ್ನ ಪೊರ್ತುಡು ಒಂಚೂರು ದೊಂಬು, ಮಧ್ಯಾಹ್ನದ ಪೊರ್ತುಡು ಒಂಚೂರು ದೊಂಬು ಉಪ್ಪುನತೆ. ಈ ಸೊ ಟ್ಯಾನ್ ಆಯರ ಬಲ್ಲಿ ಬಂದು ಒಂಜಿ ಕೋಟ್ ಟೈಪ್ ಪಾಡ್ದೆ ಅತೆ. ಪ್ಲಸ್ ಇತ್ತೆ ನಮಕ್ ಚೆಕ್ಔಟ್ ಆವೋಡು. ದಾಯೆ ನಮ್ಮ ಇನಿಕ್ ಇನಿ ಮುಟ್ಟ ಇತ್ತಿನತೆ 11 ಗಂಟೆ ತೊಲೆ, 11 12 ಗಂಟೆ ತೊಲೆ ಯಾಕ್ಲಿಗೆ ಚೆಕ್ಔಟ್ ಆದ ಆವೋಡು. ಸೊ ಅಂಚೆ ಇತ್ತೆ ಚೆಕ್ಔಟ್ ಆದ್ ಬೊಕ್ಕ ಕೂಡ ಚೆಕ್ ಇನ್ ಮಲ್ಪೆರೆ ಉಂಡು. ನಮ್ಮ ಅವುಲು ಹಟ್ ದೆತ್ತೊಂದತೆ. ಸೊ ಅಡೆ ಪೋಡು. ಸಿಂಪಲ್ ಔಟ್ಫಿಟ್ ಅಂದೆ ಅಂಚ ಬುಡ್ದು ಪಾರ ಮನಸ್ಸಾವದಿಜ್ಜಿ. ಎಲ್ಲೆ ತೋಡು ಒಂಜಿ ದಿನ ಎಕ್ಸ್ಟೆಂಡ್ ಮಲ್ಪ ಯಾಕಂದ್ರೆ ಪಲ್ಲಕ ನಾನು ಮುಲ್ಪದಾಗುತ್ತುಂಡೆ. ನಮಕ್ ಪ್ಲೇಸ್ ಜಾಸ್ತಿ ಉಪ್ಪುನು ಬೀಚ್, ಪೋರ್ಟ್ ಅಂಚ. ಒಂಜ ಪೋರ್ಟ್ ಪೋಡಿಜಿನ ಬೀಚ್ ಪೋಡು. ಅಂಡ ಬೀಚ್ ಮಾತ್ರ ಬೇತೆ ಬೇತೆ ಟೈಪ್ ಉಪ್ಪುಂಡು. ಪುದರ್ ಪೂರ ಬೇತೆ ಬೇತೆ ಉಂಡು ಬೀಚ್ದ. ತುಯರ್ಲ ಒಂಚೂರು ಚೇಂಜಸ್ ಉಂಡು. ನಮಕ್ ವೀಡಿಯೋ ತೂನಗ ಒಂಜೆಲಕ ತೋಜುವ ದಾದ ನಿಂಗೆ ಗೊತ್ತುಜಿ. ಆಂಡ ಪ್ಲೇಸಸ್ ಪೂರ ತುಯರ್ ಉಂಡತಿ, ಚೇಂಜ್ ಚೇಂಜ್. ಬೊಕ್ಕ ಉಂಡತಿ ಗಲ್ಲಿ ಗಲ್ಲಿಟ್ಲ ವೈನ್ ಶಾಪ್ ಉಂಡವಿ ಮುಲ್ಪ. ಒಂಚೂರು ಪಿದೈ ಪೋಯರಿಜ್ಜಿ, ವೈನ್ ಶಾಪ್ ಮುಲ್ಪನೆ ರೋಡ್ ಸೈಡ್. ನಮ್ಮಲ್ಪ ಚರ್ಮುರಿ ಅವು ಪುನತಿ ತರಕಾರಿ ಪೂರ ಮಾರೋದು ಪೋತುಲೆ ನಮ್ಮ ಅಂಚ ಮೊಕ್ಲಲ್ಪ ಮುಲ್ಪ ಗೋವಾಡ್ ವೈನ್ ಶಾಪ್ ಮಾತ್ರ ಗೊತ್ತಿತ್ತಿನ ನೀವು. ಔಟ್ಫಿಟ್ ತೋಷ್ಪವೆ ನಿಕ್ಲಿಗೆ ಒಂದು ನಿಮಿಷ. ಗೈಸ್, ಬಾ ಇದೆಲ್ಲ ಇದೆ ಬನ್ನಿಪ್ಪ. ಇದು ಗೈಸ್ ಏನಿತ್ತ ನಮ್ಮ ಔಟ್ಫಿಟ್. ಆ್ಯಕ್ಚುಲಿ ಎಲ್ಲ ಒಂದು ಟೀ ಶರ್ಟ್ ಬೊಕ್ಕ ಪ್ಯಾಂಟ್ ಅವೆ. ಅದು ಪಾಡ್ತೀನಿ ಎಕ್ಸ್ಟ್ರಾ ಆಯ್ತು ದುಂಬು ಟ್ಯಾನ್ ಹಾಕಿ ಬಿಡ್ತೀನಿ ಉಂಟುಲೆ ಉಂಟೆ. ಬೊಕ್ಕದ ಗೊತ್ತುಂಡೆ, ನಮ್ಮ ಕಾಂಡೆ ಪಾಡ್ನ ಔಟ್ಫಿಟ್ಸ್ ಮಾತ್ರ ನಿಕ್ಲೆ ತೋಚ್ಬೋದಿಲ್ಲ. ಆ್ಯಕ್ಚುಲಿ ಮಧ್ಯಾಹ್ನ ಬರ್ತದೆ ಎಂಗ್ಲು. ಮಧ್ಯಾಹ್ನ ಕೂಡ ಡ್ರೆಸ್ ಚೇಂಜ್ ಮಲ್ಪ, ಡ್ರೆಸ್ ಚೇಂಜ್ ಮಲ್ತದ್ದು ಕೂಡ ಪೋಪುನು. ಅವು ಎಂಕ್ ನಿಕ್ಲಿಗೆ ಔಟ್ಫಿಟ್ ನಮ್ಮ ಡ್ರೆಸ್ ತೋಚ್ಪಾಯರುಂಡತಿ. ಎಂಕ್ ನೆನಪೇ ಬರ್ಪುಜಿ. ಕಾಂಡದ ಮಾತ್ರ ನಿಕ್ಲೆಗ್ ತೋಚ್ಪ ಡ್ರೆಸ್ ಚೇಂಜ್ ಉಂಟು ಪಲ್ಲ. ಬಟ್ ಏನು ಫೋಟೋಸ್ ಮಾತ್ರ ಪಾಡುವೆ, ಪೋಸ್ಟ್ ಮಲ್ಪ ಫೋಟೋಸ್ ಪೂರ ತೂಲೆ. ಓಕೆ, ಪೂರ ಫೋಟೋಸ್ ಲ್ಯಾಂಗ್ ಪೋಸ್ಟ್ ಮಲ್ಪ. ನಮ್ಮ ಮುಲ್ಪ ಗೋವಾಡ್ ಓ ಪೂರ ಡ್ರೆಸ್ ಪಾಡ್ದ, ನಮ್ಮ ಔಟ್ಫಿಟ್ಸ್ ಎಂಚಿತ್ತಂಡ, ಬೊಕ್ಕ ಪ್ಲೇಸಸ್ ಅವು ಪೂರ ಪಾಡುವೆ ಫೋಟೋಸ್. ಓಕೆ, ಒಂಜೊಂಜಿ ಹಟ್ ಹೌಸ್ ಲಕ ತೋಜೊಂಜಿ ಅಲ್ಪ ಅಲ್ಪ ಕೈತಲ್ ಕೈತಲ್ ತಿಕ್ಕಂಡ ಬೆಸ್ಟ್ ನಮಕ್ ಅದೇಪ. ಕೈತಲ್ ಕೈತಲ್ ಹಟ್ಟು ತಿಕ್ಕಂಡ ಬೆಸ್ಟ್ ಅದೇ. ಕೋಡೆ ಪರ್ಚೇಸಿಂಗ್ ಎಂದು ಪೋಯ ನೈಟ್, ಬಟ್ ಅವು ಕಂಫರ್ಟ್ ಆತದೆ ದಾದನ. ಇತ್ತೆ ಮಧ್ಯಾಹ್ನ ಪಿರ ಪೋಡು. ಮುಲ್ಪನೆ ಕೈತಲುಂಡು ನಮಕ್. ಮುಲ್ಪ ನಮ್ಮ ಉಪ್ಪುನ ರೆಸಾರ್ಟ್ ನಮಕ್ ಕೈತಲು ಪಂಡ ಬಾಗ ಬೀಚ್ ಮಸ್ತ್ ಕೈತಲುಂಡು. ಬೊಕ ಪೂರ ಅಲ್ಪ ಅಲ್ಪನೆ ಚೂರು ಚೂರು. ತೂಕ, ಯಾನ್ ನೆಟ್ಟ ಮುಲ್ತ ಎಕ್ಸ್ಪೀರಿಯನ್ಸ್ ಉಂಡತೆ, ಅವೇನೇ ಒಂಜಿ ಬ್ಲಾಗ್ ಮಲ್ತುದಿಲ್ಲ ಯಾನ್ ಪಾಡ್ವೆ. ಪಂಡ ಕೆಲವರೆಗ್ ಗೊತ್ತುಜಿ, ಆಂಡ ಕೆಲವರೆಗ್ ಯೂಸ್ ಆಪುಂಡತೆ. ಐಕೋಸ್ಕರ ಒಂಜಿ ಎನ್ನ ಮುಲ್ತ ಎಕ್ಸ್ಪೀರಿಯನ್ಸ್ ಒಂಜಿ ವ್ಲಾಗ್ ಮಲ್ತ್ ಪಾಡ್ವೆ. ಏತ್ ಎಕ್ಸ್ಪೆನ್ಸ್ ಆಂಡ್ ಎಂಕ್ಲೆಗ್ ಬರ್ರೆ ಪೋಯರೆ ಪೂರ ಪೈಡವಲೆ ಅವರ ಬೇಡಕ್ಕೆ ಮೆರೆಗೆ ಎಂಚಾಪುಂಡು? ಗೋವಾ, ಗೋವಾ ಎಂಚಾಪುಂಡು? ಹಾ, ಪೋಯರ ಮನಸ್ಸಿಜಿ ಗೈಸ್ ಮೆರೆಗ್. ಅತ ಮುಲ್ಪ ಅಲ್ಪ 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 ವೈನ್ ಶಾಪ್ ಅದೇ. ಆಕ್ಚುಲಿ ನಂಗೆ ಪೋಪುನಟ್ ಇನಿ ಇನಿ ಇದಡ್ರೆ. ಇದಡ್ರೆ ಬಗೆ ಕ್ಯಾನ್ಸಲ್ ಮಾಡಿದ್ದೀನಿ ಎಲ್ಲ. ನನ್ನ ಎಲ್ಲ ಕೂಡ ಕ್ಯಾನ್ಸಲ್. ಎಲ್ಲ ಕ್ಯಾನ್ಸಲ್. ಓಕೆ, ನಮ್ಮ ಚೆಕ್ಔಟ್ ಆದ ಪೂರ ನಮ್ಮ ನೆಕ್ಸ್ಟ್ ದೂರ ಅವು ದೂರ ಬೀಚ್, ಅಂಜನ್ ಬೀಚ್ ಅದೇ. ಅಂಜನ ಬೀಚ್. ಅಂಜನ್ ಬೀಚ್ ಅಥವಾ ಅಂಜನ್ ಬಯ್ಯ. ಓ ಸಾರಿ ಸಾರಿ ಗೈಸ್, ಅಂಜನ್ ಬೀಚ್ ಬಯ್ಯ, ಅಂಜನ್ ಬೀಚ್ ಎನ್ನು ಸಮಥಿಂಗ್ ಬೀಚ್ ಅಂತ ಪಾರೆ. ಅವು ಬಯ್ಯ ಪೋಪುನು. ಇತ್ತ ದೂರನ ಬೇತ ಪ್ಲೇಸ್ ಪೋಂದುಲ್ಲ ಎಂಕುಲು. ತುಕ ಪೋಯಿ ಬತ್ತೆ ನಾ ಪಿದಡ್ಗ. ಗೈಸ್, ಇನಿ ನಮ್ಮ ಬತ್ತಿನ ದೂರ ಗೊತ್ತುಂಡೆ ಅಗೋಡ ಜೈಲ್ ಬೊಕ ಮ್ಯೂಸಿಯಮ್ಗೆ. ಇಂದೆ ಮುಲ್ತೋಜುನ. ಆ್ಯಕ್ಚುಲಿ ನಮ್ಮ ಅಗೋಡ ಪೋರ್ಟ್ ಕೂಡ ಪೋಯ. ಅಲ್ಪನೆ ಚೂರು ಎದುರು ಬತ್ತದ, ಡೌನ್ ಬತ್ತದ ಒಂದು ಉಂಡು ಮುಲ್ಪ. ಆ್ಯಕ್ಚುಲಿ ಜಾಸ್ತಿ ಅದು ಟೂರಿಸ್ಟ್ನಕ್ಲೆ ಗೊತ್ತುಪುಜಿಗೆ. ನಮಕ್ ಕೋಡ ಒಂಜಿ ನಮ್ಮ ಕುಡ್ಲದಾರಿಂದ ಪನೊಲ್ಯಾರ ಮುಲ್ಪನೆ ಸ್ಟೇ ಉಪ್ಪುನ್ಗೆ. ಆರ್ ತಿಕ್ಕೇರ್, ಆರಂಚ ಪಂದಿತ್ತೇರು ನಿಕುಲು ಒಂದು ಇಡೆ ಪೋಯರ್, ಇಡೆ ಪೋಯರ್ ಅಂದ್. ಆರ್ ಕೆಲವು ಪ್ಲೇಸ್ ಪಂಡೇರ್, ಅಂಚೆ ಇಂಕ್ಲೆ ಗೊತ್ತಾದೆ. ನಮ್ಮ ಇನಿ ಒಂಜಿ ದಿನ ಎಕ್ಸ್ಟೆಂಡ್ ಮಲ್ತದ್ದು ಇನಿ ಇಡೆ ಬತ್ತೀನಿ. ಬಟ್ ಸೂಪರ್ ಮಿಸ್ ಮಲ್ದುಂಡ ಬೇಜಾರಾತು ನಮಕ್ ಮಸ್ತ್. ಅಗೋಡ ಪೋಟುಗ್ ಬತ್ತಂಡ ಮುಲ್ಪ ಚೂರು ತಿರ್ತು ಬತ್ತಂಡ ಮ್ಯೂಸಿಯಂ ಬೊಕ ಜೈಲ್ ಉಂಡು. ಆರ್ಕೇನೆ ಜೈಲ್ ತೂತಾರ, ಜೈಲ್ ತೂತಾರ ನಿಕುಲು. ಜೈಲ್ ಪೋಲೆ ಪೊಸತಾಯಿ ನೀನು ಬಲೆ. ತೋಷ್ಪ ಬ್ಯಾಕ್ ಕ್ಯಾಮ್ರಾ ತೋಷ್ಪ ನಿಕ್ಲೆ. ಟಿಕೆಟ್ ಕೌಂಟರ್, ಟಿಕೆಟ್ ದೆಪ್ಪೊಡು. आपको देंगे, रुको. आपको भी देंगे, रुको बेटे. ऐसा नहीं रोते कोई भी. आपको भी ये ले लीजिए आप पेशेंट. ये आप रख लीजिए, ये आप रख लीजिए. Welcome, जाइए आप. ಕೈಕ್ ಬ್ಯಾಂಡ್ ಕೊರ್ಪೇರ್, ಬ್ಯಾಂಡ್. ಸ್ಟ್ಯಾಂಡರ್ಡ್ ಟಿಕೆಟ್. ಸ್ಕೂಲ್ದ ಜೋಕುಲ್ಲ ಬೈದೇರ್ ಒಲ್ಲ. ಸ್ಕೂಲ್ ಹಿಡಿದು ಟ್ರಿಪ್ ಅನ್ ಜೋಕ್ಲಿ. ಮುಲ್ಪಲ್ಲ ಪರ್ಪಿನ. ಎಸ್ ಗಾಯ್ಸ್, ಮುಲ್ಪಡ್ದೊಂಜಿ ಅವು ಅಲ್ಪ ದೂರಡೊಂದು ತೋಜೊಂದುಂಡು, ತೋಜೊಂದುಂಡೆ. ವಾವ್, ಇದೆ ಸೂಪರ್ ಉಂಡತೆ ಅವು. ನೀರ್ದ ನಡುಟು ದಾದೊಂದು ಗೊತ್ತೊಂದಿಜ್ಜ ಮಾತ್ರ. ಮ್ಯೂಸಿಯಂ ಅವಲ ಮ್ಯೂ ಮುಲ್ಪ ಅಗೋಡ ಮ್ಯೂಸಿಯಂ ಬೊಕ್ಕ ಜೈಲ್ ತೂಯರೆ ಬರ್ಪುನಾಂಡ ಉಂಡತೆ. ವೀಕೆಂಡ್ ಬರೊಚ್ಚು ಒಂಜಿ. ಬೊಕ್ಕ ನಮ್ಮ ಡೇ ಟೈಮ್ ಬತ್ತನೆ ಕರೆಕ್ಟ್ ರೇಟ್ ಉಪ್ಪುಂಡು. ಬೊಕ್ಕ ಬೈಯಾಡ್ ಡಬಲ್ ರೇಟಿಗೆ. ಐಡ್ದು ಪಗೇಲ್ಡ್ ಬರ್ತನೆ ಡೌಟ್. ಡಬಲ್ ರೇಟ್ ಬೈಯಾಡ್. ಪಗೇಲ್ಡ್ ಆಂಡ ನಮಕ್ 200 ಇತ್ತಂಡ, ಬೈಯಾಡ್ ಆಂಡ ಒರಿಯಾಗ 400 ಅಂಚ. ಮುಲ್ಪೊಂಚೂರು ಕಮ್ಮಿ ಇಲ್ಲೇರಿ ಟೂರಿಸ್ಟ್ನಕುಲು. ದಾಯೆ ಅಂದು ಜಾಸ್ತಿ ಅದು ಗೊತ್ತುಜ ಅಂದ ಒಂತ ಇಡೇಟ್ ಉಂಡು. ಬಟ್ ದಾದ ಗೊತ್ತುಂಡೆ, ಐಟ್ ನಮ್ಮ ಪೋಪತ ಅವು ಬೋಗಿಡ್ ನಮಕ್ ಇಂಚ ತುಯ್ಲಕ ಫೀಲ್ ಆಪುಜಿ ಗೊತ್ತಾಂಡೆ. ಹಾ ಹಾ ದೂರ ಇಂದೆ ಮುಲ್ಪೊಂಜಿ ನೆತ್ತೆ ಎಂಕ್ ಪುದರ್ ಗೊತ್ತುಜಿ ಗೈಸ್ ಆ್ಯಕ್ಚುಲಿ. Beach the view ತೂಲೆ, ವಾವ್. ನಮಕ್ ಫಸ್ಟ್ ತಿಕ್ಕಿನೇ ಜೈಲ್ ವಿಷ್ಣು ದೇವೇರು. और भेजें सर कि 3 नंबर भेजें और भेजें। ಮೂಲ್ ಮೂಲ್ ಮೂಲ್. ಪೋಯತೆ ಇಂಟ್ರಾಕ್ಟಿವ್ ಮ್ಯೂಸಿಯಮ್ ಅವು ದಾದ ಪಂಡ ಫ್ರೀಡಮ್ ಫೈಟರ್ಸ್ ನಕ್ಲ ಇತ್ತೀನಿ ಪ್ಲಸ್ ಒಂದು ಸೆಲ್ ಪುರ ಮುಲ್ಪ ದಾದು. ಅವು ಬೀಗ ಇಲ್ಲದ ಬೀಗ. ಬೀಗ ಬೀಗ ಇಲ್ಲದತ್ತೆ ಒಂದು ಜೈಲ್ದ ಜೈಲ್ದವು. ಅಂಚ ಜೋಕ್ಲಿ ಪೂರ ಸ್ಟೂಡೆಂಟ್ಸ್ ನಕ್ಲೆ ಪೂರ ಎಡ್ಡೆ ಕಲ್ಪೆರೆ ಪೂರ ಅಕ್ಲೆ ಬೋರ್ಡ್ ಅಪ್ನತೆ. ಸೆಲ್ ಪೂರ ಇತ್ತುಂಡು ವಾ ದುಂಬುದ ಕಾಲದ ಸೆಲ್ ಅಕುಲು ಇತ್ತಿನ ಪೂರ ಇತ್ತುಂಡು ಶೋಕ್ ಇತ್ತುಂಡು. ಓಕೆ, ತೂವೊಲಿ. ಮುಲ್ಪ ಒಂಜಿ ಸೆಲ್ ಉಂಟು ತೋಷ್ಪಾಯ್ತಲೆ ಮಲ್ಲ ಜೈಲ್. ಈ ಸೆಲ್ಲುದುಲ ಜನ ಒಲ್ಲೇರು ಕೈತಲ್ ತೋಷ್ಪಾಗ ನಿಜ ಅಂದಿನ ನಿಕ್ಲುಂದಿ ಹೆಚ್ಚನ ಅಕ್ಕನೆ ಅಂತ ಹೇಳ ಬೇರೆ ಐತೆ. ಈ ಸೆಲ್ಲುದುಲೆ ಪಾಡ್ನು ಅದೇ. ಹಾ. ಬೇರೆಲ್ಲ. Selfie selfie. ಗೋವಾದ ಮ್ಯೂಸಿಕ್ ಎಂದು ದೇವೇರ್ನ ಪುರ ಕುವಲೇಶ್ವರ ನಮ್ಮ ಗಣೇಶಲ ಬತ್ತಿರತಿತ್ತೆ ಲಿಂಗ. ಮಹಿಷಾಸುರ ಮರ್ದಿನಿ ಗಣೇಶಲ ಬತ್ತಿರಿ. ಪಿರಾಲೆಗೆ ತುಲೆ. ಒಂದು ಆ್ಯಕ್ಚುಲಿ ದಾದ ಪಂಡ ನಮ್ಮ ಅಲ್ಪ ಫೋಟೋ ಕ್ಲಿಕ್ ಅಲ್ಪ ಪೋದು ಉಂತ್ಯಂಡ ನಮ್ಮ ಫೋಟೋ ಕ್ಲಿಕ್ ಆಪುಂಡು ಗೈಸ್. ಅವು ಫೋಟೋ ಕ್ಲಿಕ್ ಆಯಿ ಬೊಕ್ಕ ನಮ್ಮ ಅಲ್ಪ ಡನ್ ಅಂದ್ ಕೊರಿಯಾಂಡ, ಓಕೆ ಇಂದು ಕೊರಿಯಾಂಡ ಅವು ಫೋಟೋ ಪೋದ ಫ್ರೇಮ್ ಉಂಡತೆ. ಅಲ್ಪ ಒಂಜಿ ಗೋವಾ ಅಂದ್ ಬರೆತಿನ ಫ್ರೇಮ್ಸ್ ತೋಜೊಂದುಂಡತೆ. ಐಕ್ ಪೋದು ಸಿ ಬೂರುಂಡು. ನಮ್ಮ ಅವು ಕ್ಲಿಕ್ ಮನ್ಪುನಗ ನಮ್ಮ ಫೋಟೋಲ ಅಲ್ಪ ಆ್ಯಡ್ ಆದುಪ್ಪುಂಡು. ಉಂದು ಮಸ್ತ್ ಶೋಕ್ ಉಂಡು. ನಮ್ಮ ಫೋಟೋಲ ಐತ ಫ್ರೇಮ್ ಆ್ಯಡ್ ಆತುಂಡು. ಅವೊಂಥರ ತೂಯೆರ್ನೆ ಖುಷಿ ಆಪುಂಡು. ಐಡ್ದ್ ಬೊಕ್ಕ ಮುಲ್ಪ ಒಂಜಿ ಇಂದು ಇತ್ತುಂಡು ನಮ್ಮ ಕ್ರಿಮಿನಲ್ ಸೆಲ್ಸ್ ಪಂದ್. ಸೊ ಒಡೆ ಬತ್ತ ಆ್ಯಕ್ಚುಲಿ ನಮ್ಮ ಜೈಲು ಪನ್ಪತೆ ಅವು ಉಂದುವೇ ಕ್ರಿಮಿನಲ್ ಸೆಲ್ಸ್. ಅವು ತೂಯರ್ಲ ಮಸ್ತ್ ಶೋಕ್ ಇತ್ತುಂಡು. ಪಂಡ ನಮ್ಮ ದುಂಬುದ ಕಾಲದ ಜೈಲ್ ಅವು ಸೆಲ್ಗೆ ಸೆಲ್ಲಿಗೆ. ಸೊ ಅಂಚಾದ್ ಎಂಕುಲು ಇಡೆ ಒಂಜಿ ವಿಸಿಟ್ ಮಲ್ಪೊಡು ಪಂದ್ ಇಡೆಗ್ ಜೈಲ್ಗೋಸ್ಕರ ಜೈಲ್ ತೂವೊಡುಂದೆ ಬೈದಿನಿ. ಮುಲ್ಪ ಒಂಜಿ ಎಂಕುಲು ಕಲ್ವನ್ಲ ತೂಯ. ಇರೆಗ್ ತೋಷ್ಪಾವ್ ನಿಕ್ಲೆ ತೋಷ್ಪಾವೆಂತ್ಲೆ ಕಲ್ವನ್. ಮಸ್ತ್ ಸಮಯಡ್ ಬೊಕ್ಕ ಯಾನ್ ಜೈಲ್ದೊಲೈ ಕಲ್ವನ್ ತೂಪುನುಂದೆ ತೋಜುವೆರೆ. ಮುಲ್ಪ ಒಂಜಿ ಕಲ್ವೆ ಆರ್ ಊರುಡು ದುಂಪೋದು ಅಲ್ಪ ಐತೋಲ ಪೋದು ಉಂತೊಂದು ಪೋಸ್ ಕೊರೊಂದುಲ್ಲೆರ್ ಫೋಟೋ ದೆಪ್ಪೆರೆ. ಸೊ ಐಕ್ ಬೋಡಾದ್ ಯಾನ್ ಅಂಚ ಬನ್ನಿ. ಐಡ್ ಬೊಕ್ಕ ನೆಕ್ಸ್ಟ್ ಮುಲ್ಪ ಜೈಲ್ದುಲೈ ಇಂದೆ ಇಂದು ಪೂರ ಸೆಲ್ಸ್ ತೋಜೊಂದುಂಡು. ಐತ ಉಲೈಡ್ದುಲೈ ಉಲೈಡ್ದುಲೈ ಐಡ್ ಬೊಕ್ಕ ನಮ ಅವೇ ಜೈಲ್ದ ಉಲೈ ಉಂಡತೆ. ಇಂಚಿ ಬನ್ನಗ ನಮಕ್ ಅಲ್ಪ ಒಂಜಿ ಚಾಪೆಲ್ ಉಂಡು. ಅದೇ ಚಾಪೆಲ್ ಇಡ್ತೀನಿ ಕಡೆ ಚಾಪೆಲ್ ಇಂದೆ ಚಾಪೆಲ್ ತೋಜುಂಡು ಮುಲ್ಪ. ಮ್ಯೂಸಿಯಂ ಬೊಕ್ಕ ಜೈಲ್ ಶೋಕ್ ಉಂಡು. ಒಂಜಿ ಕಲ್ವಂತೂ ತೂಯೆ ಮುಲ್ಪ ಉಡ್ಪ ಒಂದು ಬತ್ತ. ಮುಲ್ಪ ಮ್ಯೂಸಿಯಂ ಬೊಕ್ಕ ಜೈಲ್ ಡಾಂಡ್ ತಿರ್ಗುದು ನನ್ನ ಮುಲ್ಪ ನಿಯರ್ ಓಣ ಪ್ಲೇಸ್ ಉಂಡು ತೂಡು ಗೈಸ್ ಎನ್ನ ಮೊಬೈಲ್ ಏನ ಮೈಕ್ ಉಂಡತೆ ಮೈಕ್ ವರ್ಕ್ ಆವೊಂದಿಜ್ಜಿ. ಬಾತ್ ಬಾಲೆ ಫೋನ್. ಸೊ ಮೇರ್ ಪೋಸ ದೆತ್ತ್ ಕೊರ್ಪೇರ್ಗೆ ಅಂದ. ಹಾಂ. ಎಂತದ ಗೊತ್ತಾ? ಅಯ್ಯೋ, ಸೊ ಮೈಕ್ ಪತ್ತೊಂಬತ್ತೀನಿ ನಾನು ಮುಲು ಪಾತೆರಡು ಬಟ್ ಮೈಕೆ ವರ್ಕ್ ಆವೊಂದಿಜ್ಜಿ. ದಾದೊಂದು ಗೊತ್ತಿಜ್ಜಿ, charge charge full ಆತುಜ ದಾದೊಂದು ಗೊತ್ತಿಜ್ಜಿ. ಆಂಡ್ ಮುಲ್ಪ ಪೋಟ್ ಬೊಕ್ಕ ಒಂದು ಪೂರ ತಿರ್ಗುದ ನನ ಮುಲ್ಪ ನಿಯರ್ ಓಂಡ ಪ್ಲೇಸ್ ಉಂಡ ತೂವೊಡು. ಆಯ್ತು, ಬೊಕ್ಕ ಅಡಿಗೆ ವಿಸಿಟ್ ಮಲ್ತದ ಪಿದಾಡ್ನು ನನ್ನ ರೂಮುಗು. Walking style ಪೋಂದಿಲ್ಲ ನಮ್ಮ ಓಡೆಗಿಂದ ಗೊತ್ತಿಚ್ಚು. ಓ ರೈನ್ ಡಾಗ್ ఉంది. ಹಾಂ, ಅಲ್ಪಿದೆಲ್ಲ ಉಂಡು. ಹಾಂ, custom house gallery ಇಂದು. ಐಕೊಂಜಿ ಪುದರ್ ರೈನ್ ಡಾಗ್. ಅದೇ ನಾಯಿದ ಪೂರ ಫೋಟೋ ದಿತ್ತದು ಆಯ್ತಲ್ಲ. ಒಂಜಿ ಮ್ಯೂಸಿಯಂ ಅಲ್ದಿನ್ ರೈನ್ ಡಾಗ್ ನಿಜ ನಾಯಿ ಉಪ್ಪು ಒಂಜಿ ಅಂದು. ಕ್ಲಾತಾ ಮುಟ್ಲೆ ಮುಟ್ಲೆ ಇನ್ನು ಮುಟ್ಲೆ ಅವು ಮುಟ್ಲೆ. ಆ್ಯಕ್ಚುಲಿ ಗೈಸ್, ಅವು cloth cloth print ಉಪ್ಪುನು. ಮುಲ್ಪ ತಿರುಗುದು ಟೈಮ್ ಪೋಯಿ ನನಗೆ ಗೊತ್ತಾಯ್ತು ಗೈಸ್. ಸೊ ಇತ್ತೆ ಲಂಚ್ ಮಲ್ಪೋಡು. ಲಂಚ್ ಮಲ್ತದ ಬೊಕ್ಕ ತೂವೊಡು ದೂರ ಪೋಪುನು. ಮ್ಯೂಸಿಯಂ ಅಂತ ಇಲ್ಲಿಯ ಅವೇ ಮುಲ್ತ ಕಲ್ಚರ್ದ ಬೊಕ್ಕ ಫ್ರೀಡಮ್ ಫೈಟರ್ನಕ್ಲ ಬೊಕ್ಕ ಅವು ಸೆಲ್ದ ಆತೆ ಉಪ್ಪುನು. ಬಟ್ ಶೋಕುಂಡು ತೂಯರ ಓಕೆ ತೂಲಿಂದ ಶೋಕುಂಡು. ಅಂಡ್ ಇತ್ತೆ ಇವ್ರು ಬಡಲ ಒಂದುಂಡು. ನನ್ನ ಒಂಜಿ ಲಂಚ್ ಮಲ್ತದು ಬೊಕ್ಕ ಅಂಡ ರೂಮ್ ಪೋದು ಫ್ರೆಶ್ ಅಪ್ ಆದ್ ಬರ್ಪುನು ಅತ್ತಂಡ ತೂ ಹೊಡ್ದಾದನು. ನಮ್ಮ ವನಸಿಗೆ ಬತ್ತ ಲಂಚ್ಗೆ ನಮ್ಮ ಬರ್ತೀನಿ ಮುಲ್ಪ ಪ್ಯೂರ್ ವೆಜ್ ಉಡುಪಿದ. ಅದೇ ಮುಲ್ಪ ಪ್ಯೂರ್ ವೆಜ್ ರೆಸ್ಟೋರೆಂಟಿಗೆ ಬತ್ತ ಚಿಕನ್ ಫಿಶ್ ತಿಂದು ಪೂರ ಸಾಕಾಣ್. ಸೊ ಐಕ್ ವೆಜ್ ರೆಸ್ಟೋರೆಂಟಿಗೆ ಬರ್ತೀನಿ. ನಮ್ಮ ಒಂಚೂರು ಶಾಪಿಂಗ್ ಪೂರ ಮಲ್ತದ ಇತ್ತ ರೂಮಿಗೆ ಬತ್ತ ಮಕರ್ದಾಗ ಗೊತ್ತುಂಡೆ. ನಮ್ಮ room hut book ಮಲ್ದಿನತೆ, but ಇತ್ತೆ ಚೇಂಜ್ ಆಂಡ್. ಇತ್ತೆ ಸೇಮ್ ಕೋಡದ ರೂಮ್ ಇತ್ತನತೆ, ಅಂಚನೆ ಸೇಮ್ ರೂಮಿಗೆ ಬತ್ತ. ಬಟ್ ದುಂಬು ಮುರಣಿದ ರೂಮ್ ಇತ್ತಿ ನಮ್ಮ ಅಲ್ಪ ಅಂದೆ ಅಲ್ ತೋಜೊಂದುಂಡತೆ. ಕೋಡೆಪುರ ಇತ್ತಿ ನಮ್ಮ ಅಲ್ಪ. ಇನಿ ಮಾತ್ರ ಒಂಚೂರು ಈ ಸೈಡ್ ತೆಗಿದೆ ನಮಕ್ ರೂಮ್. ಇನ್ನಿತ ವ್ಯೂ ತುಲೆ ಮುಲ್ಪರ್ದು. ಅಂದೆ ಅಲ್ಪಲ ಒಂಜಿಂದುಂಡು ಕುಳ ಮುಲ್ಪ. ಇಂಕ್ ಸೀರಿಯಸ್ಲಿ ಪನ್ಪ ಅಲ್ಪರ್ದುಂಡತೆ ನಮ್ಮ ಕೋಡೆ ಇತ್ತತೆ. ಆ ರೂಮ್ ಹೊಡ್ದು ಮುಲ್ಪ ವ್ಯೂ ಸೂಪರ್ ತೋಜುದು. ದೇಪಂಡ ಅಲ್ಪ ಇರೆಗ್ ಫ್ರಂಟ್ ತೋಜೊಂತೀನಿ. ಮುಲ್ಪ ಈ ಸೈಡ್ದ ನಮ್ಮ ರೆಸಾರ್ಟ್ದ ಫುಲ್ ವ್ಯೂ ಮುಲ್ಪ ತೋಜೊಂದುಂಡು. ಬಟ್ ಎಂಜ ಗೊತ್ತುಂಡು ಎಂಕ್ಲೆ ಈಗ ಹಟ್ಟದ ಎಕ್ಸ್ಪೀರಿಯನ್ಸ್ ಮನ್ಪೆರ ಬೋಡಿತ್ತಂಡು. ಅವು ದಾದಾ ಇನಿ ಪಂಡ ಇನಿ 31 ಅತ್ತೆ ಜನವರಿ. ಎಂಗುಲು 31 ಬೊಕ್ಕ 1 ಒಂದು ಬುಕ್ ಮಲ್ಪೋಡಿತ್ತಂಡು ರೂಮು. ತತ್ತದು ಎಂಕ್ಲೆ ಮಂಡೇಡಿ ಇಜ್ಜಿ 1 31 ಉಂಡು ಉಂದು. ತತ್ತದು ನಮ್ಮ 1 ಬೊಕ್ಕ 2 ಒಂದು ಬುಕ್ ಮಲ್ತೀನಿ, 2 ಪಂದು ಬುಕ್ ಮಲ್ತೀನಿ. 1 ತಾರೀಕು ಬೊಕ್ಕ 2 ತಾರೀಕು ಅವು ಹಟ್ ಖಾಲಿ ಇತ್ತಂಡು. 31ಗೆ ಇನ್ನು ಒಂಜಿಲ ಖಾಲಿ ಇಜ್ಜಿ, ಅವಳು ಫುಲ್ ಆತು ಮಂಚ ಕೂಡ. ಅವಿನ್ ಕ್ಯಾನ್ಸಲ್ ಮಲ್ತದು ಬಂಗಾಣ ಮಾತ್ರ ಪಾಪ ಪೂರ ಗುರುವಣ್ಣ ಮಂತೀನಿ ಪಾಪ ಬಂಗ ದುಪ್ಪರೆಗ್ ಅವಿನ್ ಕ್ಯಾನ್ಸಲ್ ಮಲ್ತದು ಕೂಡ ಒಂದೇನು ರೀ ಬುಕ್ ಮಲ್ತೀನಿ. ಲಾಸ್ಟಿಗೆ ತಿಕ್ಕಿನಿಂದೇ ರೂಮ್ ಹಟ್ಟು ತಿಕ್ಕಿದೆ. ಐತೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೋಡಿತ್ತನು ಎಂಚೊಂಡು ಒಂದು. ಬಟ್ ಮಲೇಜ್ ತುಯರದ ಆಲೇಜಿ ನೆಟೆ ಸೇಮ್ ರೂಮ್ ಅಂದೇ ಮುಲ್ಪ ವ್ಯೂ ಬೆಡ್ ಉಂಡು. ಕೋಡೆ ತೂನಾಗ ಇಂಕ್ಲೆಗ್ ಅಲ್ಪ ವ್ಯೂ ಶೋಕ್ ತೋಜಿದ್ದು. ಇನಿ ತೂನಾಗ ಮುಲ್ಪ ವ್ಯೂ ಬೆಡ್ ಉಂಡು ಅತೆಪ. ಫುಲ್ ಕರೆಕ್ಟ್ ಬರ್ನು ಪೂಲ್ ದೊಗ್ಲಗೆ. ಅದೇ. ಮುಲ್ಪದ ರಡ್ಲ. ಅಂದು ಅಂದೆ ಮುಲ್ಪ ತುಂಡ ಪೂಲ್ ಬೊಕ್ಕ ಅಲ್ಪ ಇಂಜಿ ಕೆರೆ ಉಂಡತೆ. ಕೆರೆ ಬೊಕ್ಕ. ಅವು ಪೂರ ಶೋಕ್ ಬರ್ಪುಂಡು, ಕರೆಕ್ಟ್ ತೋಜುಂಡು. ಅಲ್ಪ ನಮ್ಮ ಅಲ್ಪ ಇತ್ತಿ ಅಲ್ಪ. ನಾವು ಚೇರ್ ಇದ್ದವು. ಆ? ಅವು ಚೇರ್ ಸ್ಟೂಲ್ ಇದ್ದೆ. ಅಂದ್ ಅಂದ್ ಅಂದ್. ತೋಜುನ. ಅಲ್ಪ ಅದು ಕರೆಕ್ಟ್ ಬರೋದಿಜ್ಜಾಂಡು. ಈಗ ಇರೆಗೊಲ್ ಇರೆಗೊಲ್ಪ ಇಷ್ಟ ಇನಿ. ಹಾಂ. ಆ. ಇತ್ತೆ ಬತ್ತಿನ ಹತ್ರ ತೋಡು. ಹತ್ತತ್ತು ಹತ್ತು. ಹತ್ತು ತಿಕ್ಕಿದೆ ನಾವು ಹತ್ತು ಕಟ್ಟಾನ ಕೆಲವು ಎಲ್ಲೆಲ್ಲಿ ಪ್ರಾಬ್ಲಮ್ ಅಂತದ್ದು ಮಿಸ್ಟೇಕ್ ಅನ್ನ ಅಂಚೆ ಮಿಸ್ ಅಂತ. ನಮ್ಮನೆ ಆಯ್ನು ನಮ್ಮ ಸೈಡ್. ಅವು ಎಲ್ಲೇ ಮಿಸ್ಟೇಕ್ ಅನ್ನ ನಮ್ಮ. ಡೇಟ್ ನಮ್ಮ ಕೊಂಚೂರು ಅಂಚಿಂಚಾಂಡು ನಾಲ್ಕು ಜನಕ್ಲ 31 ಉಂಡು ಮಂಡೆ ಡಿಜಾಂಡ್. 30 ದಂಡ ಮಂಡೆ ಎಂತ ಸೂ ಮಿಸ್ಟೇಕ್ ಅನ್ನ. ಪುಣ್ಯೋಗು ಟ್ರೈನ್ ಕರೆಕ್ಟ್ ಬುಕ್ ಮಲ್ದದೇಪ. ಟ್ರೈನ್ ಬಂತು, ಟ್ರೈನ್ ಆಲ್ರೆಡಿ ಗೊತ್ತಿದೆ, ಒಂಜಿ ತಾರೀಕು ಹೋಗ್ಬಿಟ್ಟು ರಿಟರ್ನ್ ಮುಪ್ಪಾಯಿ ಒಂಜಿ ಮಲ್ಲೆ. ಸೊ ನಾನು ಸ್ವಿಮ್ಮಿಂಗ್ ಪೂಲ್ ಪಾರುಂಡ. ಸ್ವಿಮ್ಮಿಂಗ್ ಹೋಗ್ಬಿಟ್ಟಿದ್ದೆ. ಅಂದ ಹೋಗ್ಬಿಡಿಯಲ್ಲ ಪಂಡೆರ. ಓಕೆ, ನಾನು ಒಂಚೂರು ಸ್ವಿಮ್ ಮಲ್ತದ್ದು ಬೊಕ್ಕ ತೂರಾಡ ಪೋಡು ತೂಡು. ಶಾಪಿಂಗ್ ಮಲ್ದೆ എനിಕ್ಲೆ ತೋಷ್ಪದ ದಾದಾಪುರ ಶಾಪಿಂಗ್ ಮಲ್ದೆ ಅಂದು ಶಾಪಿಂಗ್ ವಿಡಿಯೋ ಒಂಜಿ ಪಾಡ್ದ. ಮಿತ್ತೊಂಚೂರು ಔಟ್ ಸೈಡ್ ಪೋಯಿ ಇಂದು ಪಿದಡ್ನಿ. ಸ್ವಿಮ್ಮಿಂಗ್ ಪೂಲಿಗೆ ಎಲ್ಲೇ ಪೋಪು ನಮ್ಮ ಕಾಂಡೆ ಪ್ಲಾನ್ ಚೇಂಜ್ ಆಡ್ದೆ ಪಂಡ ಆಲ್ರೆಡಿ ಲೇಟ್ ಆನಿಂಕುಲು. ಮುಲ್ಪ ಅಂಜನ ಬೀಚ್ ಉಂಡು, ಸೊ ಅಡೆ ಪಿದಡ್ಗಂದು. ಪುದರ್ ಎಂಕ ಕರೆಕ್ಟ್ ಗೊತ್ತುಜವೆ, ಚೂರು ಅಂಚಿಂಚೆ ಆಂಡ ಒಂಚೂರು ಅಡ್ಜಸ್ಟ್ ಮಂತಲ್ಲಿ. ಸೊ ಔಟ್ಫಿಟ್ ತೋಷ್ಪವೆ ಅನಿತ್ತೆ ಇತ್ತೆ ಉಪಾರ್ದ ನಮ್ಮ. ಒನ್ ಸೆಕೆಂಡ್ ಬಲೆ ಸಿ ಇತ್ತದ ಔಟ್ಫಿಟ್ ಒಂದು ಶುಗಡೆ ಎಂಚ ಉಂಡು ಪಲ್ಲೆ ಮುಲ್ಪನೆ ಕೈತಲ ದುಪ್ಪೊಡು. ಸೊ ಇನಿ ಲಾಸ್ಟ್ ಅತೆ. ಸೊ ಬೀಚ್ ಪೂರ ಪೋದೆ ಎಲ್ಲ ಒಂಚೂರು ಅಲ್ಪ ಪೋನಾಗ ಚರ್ಚ್ ಪೂರ ಉಂಡು, ಅಡಿ ವಿಸಿಟ್ ಮಲ್ಕೊಡತೆ. ಆಲ್ಮೋಸ್ಟ್ ಎಂಕುಲು ಮುಲ್ಪದ ಕವರ್ ಮಲ್ತ ಅತೆಪ. ಆಲ್ಮೋಸ್ಟ್. ಬೊಕ್ಕಲ ಕೆಲವು ಗೊತ್ತಿಜಿಂಡ ಗೊತ್ತಿಜನ್ನ ಪ್ಲೇಸ್ ಎಂಕ್ಲೆ ಗೊತ್ತುಜಿ, ಎಂಕ್ಲೆ ಗೊತ್ತಿತ್ತಿನ ಪ್ಲೇಸ್ ಎಂಕ್ಲು ಪೂರ ಕವರ್ ಮಲ್ತ ದಾದೆಪ. ಬರ್ಪ ಸೆಕೆಂಡ್ ಟೈಮ್ ಬತ್ತಂದ ಉಂಟು. ಸೆಕೆಂಡ್ ಟೈಮ್ ಬರ್ಪಾರಾ? ಬರೋಣ ಬರ. ಎಸ್, ಏನ ಗಂಡನಿ ಬಂಡೇರು ಸೆಕೆಂಡ್ ಟೈಮ್ ಲೆಟೊಂದು ಬರ್ಪೇರಿಗೆ ನಾನು ಏಪಂದು ಗೊತ್ತುಜಿ. Next year. Next year, next year ಇಡನೆ ಬೊಡ್ಚಿ ಬೋರ್. ಬಟ್ ಒಂಜಿದಾದ ಗೊತ್ತುಂಡೆ ಸೂಪರ್ ಬಾಪ್ ಮದ್ ಪಗೆಲ್ಡು ಕೆಲವೊಂದು ಪಗೆಲ್ಡು ಅಂತ ನಿಕ್ಲೆ ದೊಂಬು ಉಪ್ಪುಂಡು, ಬಟ್ ಈ ಟೈಮ್ ಅಂತೆ ದೊಂಬು ಕಮ್ಮಿ ಉಂಡು ಅಂತೆ. ಓಕೆ ಫೈನ್ ಮಲ್ಲೇಜ್ ನಮಕ್ ಆ. ನಾಲ್ಕು ದಿನ ಒಪ್ಪುಡು ಬತ್ತಂಡ ಒಂಜಿ ಎರಡು ದಿನ ಆಪುಚಿ. ಎಸ್. ಬತ್ತಂಡ ನಾಲ್ಕು ದಿನ ಕವರ್ ಅಂತಾರೆ ಬಟ್ ಅವ ಟೂ ವೀಲರ್ ಪಂಚಿಂಚ್ ಬೋರ್ಡ್ ಹೋದು. ಎಂಕುಲು ಓಕೆ ಎಲ್ಲೆಗ್ ನಮ್ಮ ಏತ್ ಮೂಜಿ ನಾಲ್ ದಿನ ಆಪುನದೆ. ದಿನಟ್ಟು ಹಾಫ್ ಡೇ ಒಂಜಿ ಪ್ಲೇಸ್ ಕವರ್ ಅಂಪುಲೆ ಸಾ. ಅತಿ ಎಲ್ಲೆಗ್ ನಮ್ಮ ಬದ್ದ ಏತ್ ಆಪುಂಡು, 4 ಡೇಸ್? ಹಾಂ, 4 ಡೇಸ್ ಆಪು. ಎಸ್. ಬಟ್ ಎಂಕ್ಲು ಒಂಜಿನ ಬರ್ರ ತಾಗಿನ ಅರ್ಧ ದಿನ ಹಾಫ್ ಡೇ ಅಡೆಗೆ ಪೋಂಡು. ಬೊಕ್ಕ ದಾದ ಗೊತ್ತುಂಡೆ. ಬತ್ತು ಬರೆ ಬತ್ತು ಬರೆ. ಬೊಕ್ಕ ಗೊತ್ತುಂಡೆ ಓಕೆ ಅದೇ ಮುಲ್ಪ ಆತ ನಮ್ಮ ಊರುಗು ಕಂಪೇರ್ ಮಂತಿನ ಆತೇ ದೊಂಬು ಉಪ್ಪುನು ಮುಲ್ಲ ಅತೇಪ. ಊರುಡ್ದು ಲೈಟ್ ಬೆಟರ್ ಮತ್ತು ಗಾಳಿ ಪೂರ ಬರ್ಪುಂಡು ಟೂ ವೀಲರ್ ಪೂರ. ಟೂ ವೀಲರ್ ಪೂರ ಗಾಳಿ ಬರೋ. ಓಕೆ ಅಣ್ಣ, ನನ್ನ ನಿತ್ಯ ಸೀಸನ್ ಅತ್ತೆ ಮುಟ್ಟ ಗೋವಾದ ನವಂಬರ್ ಟು ಫೆಬ್ರವರಿ ಮುಟ್ಟ ಸೀಸನ್. ನನ್ನ ನೆಕ್ಸ್ಟ್ ಗೊತ್ತುಜ್ಜಿ ಎಂಚ ಉಂಡು ಅದೇಪ. ಬೊಕ್ಕ ವೆದರ್. ವೆದರ್ ಬೆಚ್ಚಾಗಿ ಫುಲ್ ಹಾಟ್ ಆದು ಪುಣ್ಯ. ಸೊ ಏನ್ರಪ್ಪ ಕೊಂಜಿ ಹೇರ್ ಸ್ಟೈಲ್ ಮಲ್ತದ್ದು ಪಿದಾಡುವೆ ಗೈಸ್. ಓಕೆ ಬಾಯ್, ಬೀಚ್ ದಿಕ್ಕ ನಮ್ಮ. ಏ ಪಾ ಪೋಲೆ. ಎಸ್, ಒಂಚೂರು ಕ್ಲಿಯರ್ ಬರೋಂದಿಜ್ಜಿ ವಿಡಿಯೋ ಒಂದೇ. ಸ್ಯಾಮ್ಸ್ ಬೀಚ್ ನೆ ಮೊಕ್ಲೆಂತುಲೆ ಸೇಮ್ ಡ್ರೆಸ್. ಹಾಂ. ಚೇರ್ ದಿತ್ತಿನ ಸೀಂತಲ್ಲ ಡಿಸೈನ್. ಸೇಮ್ ನಮ್ಮೊಂದು ಕೋಡೆ ಬೀಚ್ ಇತ್ತರತೆ, ಬಾಗ ಬೀಚ್ ಪೋತ, ಮೊರಣಿ ಕಲಂಗಟ್ ಬೀಚ್ ಪೋತ, ಸೇಮ್ ಅಂಚನೆ ಬೀಚ್ ಚೇಂಜಸ್ ತಾಲ ಇಜ್ಜಿ. ಬೀಚ್ ಪುರ ಆಂಡ ಒಂಚೂರು ಮುಲ್ಪ ಫೋಟೋಗ್ರಫಿ ಮಲ್ಪ ಫೋಟೋ ದೆಪ್ಪೋಡು ಗೈಸ್, ಸೂಪರ್ ಬರ್ಪುಂಡು. ಪಂಡ ದಾದ ಗೊತ್ತುಂಡೆ, ಹೊಸತ್ತು ಮದಿಮೆ ಆದ್ ಬತ್ತಿನಕ್ಲೆಗ್ ಬೊಕ್ಕ ಲವರ್ಸ್ ಬತ್ತಿನವ್ರು ಅಕ್ಲೆಗ್ ಒಂಚೂರು ಅಟ್ರಾಕ್ಟ್ ಆಪುಂಡು. ಫುಲ್ ರೆಡ್ ಕಲರ್ ಡೆಕೋರೇಷನ್ ಮಂದೆರ್ ಮುಕ್ಲ ರೆಸ್ಟೋರೆಂಟ್ ಕೆಫೆ. ಮುಲ್ಪ ಒಂಜೊಂಜಿ ಥೀಮ್ ಉಂಡವೆ. ಅಲ್ಪ ರೆಡ್ ಕಲರ್ ಇತ್ತನತೆ ಥೀಮ್, ಮುಲ್ಪ ಒಂಚೂರು ಪಿಂಕ್. ಪೂರ ಒಂಜಿ ಲೆಕ್ಕ ತೋಜೊಂದುಂಡು, ಬಟ್ ಮುಲ್ಪ ಒಂದು ಪಿಂಕ್ ಥೀಮ್. ಮುಲ್ಪಲಂದೆ ಒಂಥರ ಎಲ್ಲೋ ಬೊಕ್ಕ ಪಿಂಕ್. ಮತ್ತೆ ನಮಕ್ ತುಯ್ಯರ ಮಾತ್ರ ಒಂಜೇ ಲೆಕ್ಕ ತೋಜೊಂದುಂಡು. ಶೋಕು. ನಮಕ್ ಪೂರ ಬೀಚ್ ನಮಕ್ ಸೇಮ್ ಸೇಮ್ ಲೆಕ್ಕನೆ ಫೀಲ್ ಆಪುಂಡು. ಅಂಡ ಡಿಫ್ರೆಂಟ್ ಅತೆಪ್ಪ. ಲೈಟಿಂಗ್. ಲೈಟಿಂಗ್ ಪೂರ ಡಿಫ್ರೆಂಟ್ ಉಂಡು. ತುಯ್ಯರ ಬೀಚ್ ಮಾತ್ರ ಸೇಮ್ ನಮಕ್. ಆಯ್ತಾನೆ ಭಾಗ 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 ಆತೀನಿ ಅದೇಪ್ಪ. ಇದು ಹೋಮ್ ತುಲ ಹೋಮ್. ನಮ್ಮ ಪೋಡಿತ್ತೀನಿ ಆ್ಯಕ್ಚುಲಿ ಓ ಬೀಚಿ ಅಂಜನಾ. ಅಂಜುಮ್ ಅವಡೆ. ಆ, ಅಂಜುಮ್. ಅವು ಆ್ಯಕ್ಚುಲಿ ಆತು ಶೋಕಿಜ್ಜಿಗೆ. ಸೊ ಅಂಚ ಅದು ಒಂದು ಬಾಗ ಬೀಚ್ದ ಭಾಗ ಪಂಡ ಕೂಡ ಒಂಜಿ ಪಾಟ್ ಚೂರು. ಸೊ ಅಂಚ ಅದು ಇಡೆ ಬತ್ತೀನಿ ನಮ್ಮ. ಇಂದೆ ನಿಕ್ಲೆಗ್ ಆ್ಯಕ್ಚುಲಿ ಸಾರಿ ವೀಡಿಯೋ ನಿಕ್ಲೆ ಗೊತ್ತಾವಂದಿಜ್ಜಿ ಗೈಸ್. ಪಿಂಕ್ ಬೊಕ್ಕ ಎಲ್ಲೋ ಥೀಮ್ ಉಂದು. ಅಲ್ಪ ಸ್ಕೈ ಬ್ಲೂ ಬೊಕ್ಕ ವೈಟ್. ಬೀಚಿಗೆ ಆ್ಯಕ್ಚುಲಿ ಕತ್ತಲೆಗೆ ಶೋಕು. ಪಗೆಲ್ ಬರೋಲಿ, ಬಟ್ ಕತ್ತಲೆ ಬತ್ತಡ ನಿಕ್ಲೆಗ್ ಲೈಟಿಂಗ್ಸ್ ಪೂರ ತುಯರ್ ದಿಕ್ಕೊಂಡು ಬೊಕ್ಕ. ಬಟ್ ಲೈಟ್ ಜನಕ್ಲ ಫೋಟೋ ಸೆಟ್. ಫೋಟೋಸ್ ಒಂಜಿ ಬರ್ಪುಜಿ ಮಾತ್ರ ಬೀಚಿಗೆ ಲೈಟಿಂಗ್ಸಾ. D S L. DSLR photo ಎತ್ತಿನಾರ. S, ನಮ್ಮ ಕಂದೊಲಿತ್ತನ ಕ್ಯಾಮ್ ಈರೊಂದು ಮಂಗಲಕ. ಏರೇ ಗೊತ್ತು ಮಾರ್ರೆ ನಮಕ್. ಕ್ಯಾಮ್ ಕಂದೊಲಿ ನಮ್ಮ ಕ್ಯಾಂಪ ತುಂಬ ಐದ ಗೈಸ್. ಬಟ್ ಹಾಂ, ಕ್ಯಾಂಪ ತುಂಬ ಐದ. ನಮ್ಮ ಕ್ಯಾಂಪ ತೊಂಬತ್ತದ ನಮಕ್ ಯೂಸ್ ಆತಂಡು ಇಜ್ಜಿಂದ ಇಜ್ಜಿ. ಕೆಲವು ಕಡೆಗೆ ಪತೊಂಪೋತ, ಬಟ್ ಅವೇನು ಪತೊಂದು ಪೋಯರ್ ಉಂಡತೆ. ಕ್ಯಾಮ್ಗೆ ಸ್ಟ್ಯಾಂಡ್ ಇಜ್ಜದ, ಅವು ಪ್ರಾಬ್ಲಮ್. ಬಂಗ ಪಾಪ ಮೇರು ಒರಿಯದೆ ಪೋಡು ಕ್ಯಾಮ್ಡು. ಬಂಡ ಕ್ಯಾಮ್ರಾ ರಜನ ಬೋಟ್ ಬೋಡ. ಮೇರಿ ದಿನ ಗುರುವಣ್ಣ ಗುರುವಣ್ಣ ದಿನ ಮೇರು. ಬೊಕ ಯಾನ್ ದೆಪ್ಪು ಆ್ಯಕ್ಚುಲಿ ಹಿಂಗೆ ಬರ್ಪುಂಡು. ಬಟ್ ಒಟ್ಟಿಗೆ ದೆಪ್ಪರೆ. ಒಟ್ಟಿಗೆ ದೆಪ್ಪರೆ ಪೂರ ಕ್ಯಾಮ್ಡು ಆಪುಂಡು. ಬಟ್ ನಾವು ದೋಣ ನಮ್ಮ ಸ್ಟ್ಯಾಂಡ್ ಪತೊಂಪೋಪತೆ ಅಂಚದು. ಒಂದು ಫೋನ್ ಮುಗೀಜು ಅಂದ್ರೆ. ಪೋಯಿನಾತ್ ಮುಗಿಯುಜಿ ಕೋಡೆ. ನಿಕ್ಲೆಗ್ ಅಲ್ಪ ಬಾಗ ಬೀಚ್ ತೋಸ್ಪದುಲೆ ಅಡೇ ಎಂಡ್ ಮುಟ್ಟ ಉಂಡು. ಎಂಟತ್ತು ಗೈಡ್ ಅಷ್ಟು ಅವು ನಾ ಫಸ್ಟ್ ಪೋಯ್ದೆ ಬೀಚ್. ಅವು ಅಲ್ಪದ ಅವು ದಿಕ್ಕು. ಓ, ಅಂಚನಾ? ಅಣ್ಣ ದಾದ ಗೊತ್ತುಂಡಿ, ಮುಲ್ಪ ಒಂಚೂರು ಜನ ಕಮ್ಮಿ ಅದೇ ಕಂಪೇರ್ಡ್ ಟು ಬಾಗ. ಮುಲ್ಪ ಒಂಚೂರು ಜನ ಕಮ್ಮಿ ಅದೇ ಪಾ. ಅಲ್ಪ ಬಣ್ಣ ಮುಲ್ಪ ಪೂರ ಅಂಚಿಲ್ಲ, ಆ ಸೈಡ್ ಇಲ್ಲ. ಪೂರ. ನೋವು ಅದ. ಪೂರ ಆ ಸೈಡ್ ಉಲ್ಲೇರು. ಓಕೆ, ಒಂಜಿ ರೌಂಡ್ ನಮ್ಮ ಬೀಚ್ ಇಟ್ಟುದು ಬೊಕ ನಮ್ಮ ಪಿದಡ್ಗ ಗೈಸ್. ಓಕೆ, ಡಿನ್ನರ್ಗೆ ಬರ್ತೀನಿ. ನಮ್ಮ ರೂಮ್ದ ಕೈತಲೆ ಗೈಸ್. ಒಂಚೂರು ಚೇಂಜ್ ಮಂತ, ಹೋಟೆಲ್ ಚೇಂಜ್ ಮಂತ. ಹೋಟೆಲ್ ಪುಷ್ಪವತಿ ತಾನೇ ಬ್ರೇಕ್ಫಾಸ್ಟ್ ಬತ್ತಿದ್ದದೆ, ಅಡೇನಿ ಡಿನ್ನರ್ಗೆ ಬತ್ತ ಪುಷ್ಪವತಿ. ಓಕೆ ಗೈಸ್, ವ್ಲಾಗ್ ಪೂರ ಇಷ್ಟ ಆದು ಪೂಂದೆನ್ನುವೆ. ಸೊ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಬಾಯ್.